ಹಾಯ್, ಹೆಲೋ, ನಮಸ್ತೆ, welcome back my YouTube channel. ಎಂಚೆಲ್ಲರ್ ಮಾತಿರ್ಲ ಹುಷಾರೆಲ್ಲರ್? ಯಾನ್ ಏನಂದಿಲ್ಲೆ ಬಲಿ ನಮ್ಮ ಇನಿ ಸ್ಪೆಷಲ್ ಅದು ಯಾನ್ ಇನಿ ಮುಟ್ಟ ಮಲ್ದಿಜಿ. ಅವು ಪಂಡ ಇಂಚ ಮಲ್ತದೆ ಆ್ಯಂಡ್ ಅಪ್ಲೋಡ್ ಮಲ್ತದಿಜಿ, ಮಲ್ತದಿತ್ತಿಜಿ. ಪಂಡ ಮಸ್ತ್ ಸಮಯ ಸಮಯ ಆಂಡ್. ಇಜಿನ ಕಂಟಿನ್ಯೂ ಬೀಟ್ರೋಟ್ ಎಂಕುಲು ಕಜಿಪು ಮಲ್ತೊಂದು ಇತ್ತ. ಇತ್ತೆ ಒಂತ ಸಮಯ ದಿಂಜಿ ಯಾನ್ ಬೀಟ್ರೋಟ್ ಕಜಿಪು ಮಲ್ತದಿನೇ ಇಜ್ಜಿ. ಇನಿ ಫಸ್ಟ್ ಟೈಮ್ ಮಸ್ತ್ ದಿನೊಡ್ದು ಬುರ್ದು ಏನು ಬೀಟ್ರೋಟ್ ಮಲ್ತೊಂದುಲ್ಲೆ. ಬಲೆ, ಬೀಟ್ರೋಟ್ಲ ಪದೆಂಗಿಲ ಪಾಡ್ದೊಂಜಿ ಸೂಪರ್ ಕಾಂಬಿನೇಷನ್. ಕಜಿಪು ಮಲ್ಪುಗ ಪೊಯ್. ಇದು ಆಲ್ರೆಡಿ ಯಾನ್ ಅರ್ಧ ದೆತ್ತೇನು ಪಕ್ಕವರ ಆವಡ್. ಚೋಲ್ ದೆಪ್ಪುಗ, ಟಕ್ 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 ಟಕ್. ಎತ್ತ ಸ್ಕಿನ್ ಔಟ್ ಮಲ್ತದಾಂಡ್. ನಾನು ಒಂದೇನು ಇಡೀ ಒಂಜಿ ಚೂರು ಲುಂಬುದು ಕಣಕ. ಓಕೆ, ಸ್ಟಾರ್ಟ್ ಮಲ್ಪುಗ ಬಾ. ಬೀಟ್ರೋಟ್ ಮಸ್ತ್ ಜನಕ್ಕೆ ಇಷ್ಟ ಆಪುಜಿ. ನಿಜವಾದ ಬೀಟ್ರೋಟ್ ಜೀವೋಗು ಭಾರಿ ಎಡ್ಡೆ. ಬೀಟ್ರೋಟ್ ಮಸ್ತ್ ವಿಟಮಿನ್ಸ್ ಉಂಡು, ಬೊಕ್ಕ ಮಿನರಲ್ಸ್ ಉಂಡು, ಕ್ಯಾಲ್ಸಿಯಂ ಉಂಡು. ಬೊಕ್ಕ ಶುಗರ್ ದಕ್ಲೆ ಮಾತ್ರ ಒಂದು ಒಂಚೂರು ತಿನಿಯರೆ ಆಪುಜಿ. ದಾಯೆ ಒಂದು ಮಣ್ಣುದ ಉಲಾಯ್ಡ್ ಆಪಿನ ಅತೆ. ಅಂಚ ಮಣ್ಣುದ ಉಲಾಯ್ಡ್ ಆಪಿನ ಶುಗರ್ ದಕ್ಲೆ ತಿನ್ರೆ ಆಪುಜಿ. ಆಂಡ ಒಂದು ನೆತ್ತೆರೆ ಭಾರಿ ಎಡ್ಡೆ. ನೆತ್ತ ಜ್ಯೂಸ್ ಡೈಲಿ ಬೀಟ್ರೋಟ್ಲ ಪ್ರೊಮೊಗೇಟ್ ಪಂಡ ದಾಳಿಂಬೆಲ ಒಟ್ಟಿಗೆ ಮಿಕ್ಸ್ ಮಲ್ತದು ಅರ್ಧ ಒಂಜಿ ಇತ್ತಿತ್ತಿಯಾ ಉಂಡು ಹೊರ ತಿನ್ನಾಗ. ಅವುಲ ಒಂದು ಒಟ್ಟಿಗೆ ಜ್ಯೂಸ್ ಮಲ್ತದು ದಿನೋಲ ಪರ್ಲೆ. ನೆತ್ತೆರ್ ಈ ನೆತ್ತೆರ್ ಕಮ್ಮಿ ತಿನ್ನಕಲೆಗ್ ನೆತ್ತೆರ್ ಆಪುಂಡು. ಪೂರ ಎಡ್ಡೆ ಉಂದು. ಆಂಡ ಪರ್ನಾಗ ಒಂಥರ ನಾಳೈ ಕತ್ತೆರ್ಲಕ್ಕ ಆಪುಂಡು. ಆಂಡ ದಾಳಿಂಬೆ ಪಾಡ್ದು ಮಲ್ತು ನಾತು ದಾಲ ಗೊತ್ತಾಪುಜಿ. ಏ, ಕಟ್ ಮಲ್ಪುಗ ಬೇಗ ಬೇಗ, ಸುಮಾರು ಬೇಲೆ ಉಂಡು. ಬೀಟ್ರೋಟ್ ಕಟ್ ಮಲ್ಪುನ ಪಂಡ ಎಡ್ಡೆ ನಮ್ಮ ತಿಂದು ದುಪ್ಪೊಡು, ತಾಕತ್ತು ದುಪ್ಪೊಡು. ಆಲ್ರೆಡಿ ಆ ನೀರುಳ್ಳಿ ಕಟ್ ಮಲ್ತು ದೀತೀನಿ. ಚಕ್ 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 ರಚಕ್. ಮಸ್ತ್ ಸ್ವೀಟ್ ಆದುಂಡು. ಅರ್ಧ ಟೊಮೆಟೊ ಪಾಡೊಂದುಲ್ಲೆ ನೆಕ್ಕೆ. ಟೊಮ್ಯಾಟೊ, ಅರ್ಧ ನೀರುಳ್ಳಿ, ಆನಿಯನ್ ಒಂಚೂರು ಪಾನ ಗಿಂಚ ಮಲ್ತು ಪಾಡ್ಗ. ಬೊಕ್ಕೆ ನೆತ್ತೊಟ್ಟಿಗೆ ಯಾನ್ ಮುಂಗೆ ಬರ್ಪದಿನ ಪದೆಂಗಿ ಪಾಡೊಂದುಲ್ಲೆ. ಮುಂಗೆ ಬರ್ಪದಿನ ಪದೆಂಗಿ. ಓಕೆ, ಉಂದೆನ್ಲ ಸೋಕುಡು ಲುಂಬುದು ಕಂತೆ, ಕ್ಲೀನ್ ಮಲ್ತು ಕಂತೆ. ಇತ್ತೆ ಉಂದೆನ್ಲ ನೆಕ್ಕೆ ಪಾಡ್ಗ. ಉಂದೆನ್ ಒಟ್ಟಿಗೆ ಬೇಯರ್ ದೀಪಿನಿ ಯಾನ್. ನೆಕ್ ದಾಲ ಒಗರ್ನೆ ಪೂರ ದಾಲ ಪಾಡರೆ ಪೋಪುಜಿ. ಬೊಕ ಸಾಮಾನ್ ಲಂಚನೆ ಯಾನ್ ಎಣ್ಣೆ ಪಾಡ್ದಿಜಿ. ಸಾಮಾನು ಪೊತ್ಪುನಾಗ ಖಾಲಿ ಡ್ರೈಯೇ. ಅಂಚ ತೂಲೆ, ಏತ್ ಶೋಕು ಮುಂಗೆ ಬೈದುಂಡತೆ. ಕೋಡೆ ಪಾಡ್ದಿನಿ ಯಾನ್, ಕಾಂಡೆ ನೆನೆಯರೆ ಪಾಡ್ದೆ. ಬಯ್ಯಡ್ ಕೈತ ಒಂದು ದೆತ್ತುದು ದೀನಿ. ಓಕೆ, ಯಾನ್ ಬೆಯ್ಯರ ದೀಯೆ, ಬೆಯ್ಯರ ದೀಯೆ. ನೆಕ್ ನೀರು ಮೈಪುಗ. ಯಾನ್ ಉಪ್ಪುಲ ನೆಕ್ಕೆ ಪಾಡೊಂದುಲ್ಲ ಬೆಯ್ಯರ ದೀನಗನೆ. ನಮ ಇತ್ತೆ ತರಕಾರಿ ಪೂರ ಮೂರ್ನಿಯ ಉಂದು ಪೂರ ಉಪ್ಪುಂಡತೆ ವೇಸ್ಟೇಜ್ ಇಂದ. ಇಂದು ಪೂರ ನೇನು ಪೂರ ಓಲೋಲು ದಕ್ಕೊಚ್ಚಿ. ಒಂಜಿ ತೆತ್ತಿದ ಹೊಟ್ಟೆಲ ಉಂಡು. ನೇನು ಓಲೋಲು ದಕ್ಕೊಚ್ಚಿ. ನಿಕುಲು ಒಂಜಿ ಎಲ್ಲಿಯ ಪರ್ಕಟ್ ಬಾಲ್ದಿ ಮಿನಿ ಇತ್ತುಂಡ ಇಟ್ಟು ಪಾಡ್ದು ದೀಲೆ. ನೆಕ್ಕೊಂತೆ ಅಂಬಿ ಬೆಜಿಕರೆ ಪೂರ ಪಾಡ್ದು ದಿಂಡ ಗೊಬ್ಬರ ಹಾಪುಂಡು. ಪೂತ ದೈಕ್ ಪೂರ ಪಾಡುಲಿ, ತರಕಾರಿ ಪೂರ. ಪೋಯಿ ಏನು ಯಾನ್ ಗೊಬ್ಬರ ಮಲ್ಪರೆ ದೀತೆ ಪೋಯಿ. I can already ಒಂತೆ ಈ ಪೆತ್ತ ಪೂರ ತಾಂಕು ಇರುತ್ತೆ ಒಂಜಿ ಫಾರ್ಮ್ ಉಂಡು ಪೆತ್ತದ ಅಡೆ ಪೋದಿಯಾನ ಅಂಬಿ ಕಣ ಇದೆ ಮುರಣಿ ಆರು ಕಾಸುಗೆ ಕೇನ್ನಾಗ ಇಂಚೆನೆ ಫ್ರೀ ಕೊಡ್ತೇವೆ ಇಂಕ ಅರ್ಧ ಗೋಣಿ ಕೊಡ್ತೇವೆ ಅನ್ ಸುಮಾರು ದಿನೊರ್ದಿಂಚಿ ತರಕಾರಿ ಪೂರ ಪಾಡೊಂದುಲ್ಲೆ ಬಲ್ಲಿ ತೂಕ ತೂಲೆ ನೆಟ್ ಅಂಬಿ ಪೂರ ಉಂಡು ಯಾನ್ ಸುಮಾರು ದಿನೊರ್ದಿಂಚಿ ತರಕಾರಿ ಪಾಡೊಂದುಲ್ಲೆ ಇತ್ತದೆಲ್ಲ ಪಾಡಿಯೆ ನಮ್ಮ ನೀರು ಪಾಡ್ರೆ ಬಲ್ಲಿ ಅವಿ ನೀರು ಪಾಡಂದೆ ಪಾಡೋಡು ಇಂಚ ಅಂಬಿ ಉಂಡು ನೆತ್ತ ಅಡಿಟು ಅಂತ ಕಣ ಇದಿನ ಮುರಣಿದ ಮುರಣಿ ಒಂಜಿ ಕಡೆಕ್ ಪೋದು ಅಂಬಿ ಕಣ ಇದಿನ ನೆಟ್ಟೆ ಉಂಡು. ಓಕೆ ಮುಚ್ಚಿದ್ದು ದಿಗ್ಗ ಮುಚ್ಚಿದ್ದು ದಿಗ್ಗ ಬಾಲ್ದಿಡು ದೀದ್ ಐತ ಉಲ್ಲ ಎಂಚಿನ ಶಬ್ದಯೇ ತೂಲೆ ಒಂಜಿ ಎಂಚಿನ ಪನ್ಪೆರ್ ಕ್ರಿಕೆಟ್ ಅತ್ತು ಐಕ್ ತುಳುಟು ದಾದ ಅನ್ಪಿನ ಗೊತ್ತುಜಿ ಒಂಥರ ಪಕ್ಕಿ ಮರಟ್ ಬುಲ್ಪುನ ಶಬ್ದ ತುಲಿ. ಇನಿ ಚಾಕ್ ಸಜ್ಜಿಗೆಲ ಪದೆಂಗಿಲ ಪೋಯ್ ತಿನ್ಕ. ಎರ ಪೂರ ಸಜ್ಜಿಗೆ ಇಷ್ಟ ಅಜ್ಜಿ? ಎಂಕಲ ಇಷ್ಟ ಜಿತ್ತೆತ್ತ ತಿನ್ಪೆ ಪದೆಂಗಿಲ್ಲ ಸಜ್ಜಿಗಿಲ್ಲ. ಪದಂಗಿ ಬಾರಿ ಶೋಕುಂಡು. ಬೊಕ್ಕೊಂಜಿ ದಾದ ಗೊತ್ತುಂಡೆ, ಮಸ್ತ್ ಜನ ಬಿಸಲೆಡ್ ಕಚಿಪ್ ಮಲ್ಪುಲೆ ಇರು ಇಂದ್ ಪನ್ಪೆರ್. ಅಂದ್ ಎಮರ್ಜೆನ್ಸಿಗೆ ಯಾನ್ ಬಿಸಲೆಡ್ ಕಾಂಡೆ ಬಾಲೆ ಶಾಲೆ ಪೋನಗ ಎಂಕ್ ಕಚಿಪ್ ರಪಕ್ಕ ಆವೊಡು. ಅಂಚ ರಪ ರಪ ಮಲ್ಪುನಾಂಡ ಯಾನ್ ಬಿಸಲೆಡ್ ಮಲ್ಪರೆ ಒಪ್ಪುಜಿ, ಅವು ಲೇಟ್ ಆಪುಂಡು. ದಾಯೆ ಪಂಡ ಬಿಸಲ ಬೆಚ್ಚಾದ್ ಬೊಕ್ಕ ಅವು ಉಲೈಡ್ ಪಾಡ್ದಿನ ವಸ್ತು ಬೆಚ್ಚವಡಂಡ ಮಸ್ತ್ ಲೇಟ್ ಆಪುಂಡು. ಅಂಚ ಅರ್ಜೆಂಟ್ಗ್ ಆಪುಜಿ. ಅಂಚ ಯಾನ್ ಐಟ್ ಮಲ್ಪುಂಡು ಬಾರಿ ಎಲ್ಮಿಂದ ಭಜನಡ್ ಬೇಜಾನ್ ಮಲ್ಪುಜಿ ಯಾನ್. ಜಾಸ್ತಿ ಮಲ್ಪೆ ತರಕಾರಿ ಬಿಸಲ ಯೂಸ್ ಮಲ್ಪೆ, ನಾನ್ ವೆಜ್ಗ್ಲ ಬಿಸಲ ಯೂಸ್ ಮಲ್ಪುವೆ. ಅಪರೂಪಗ್ ಎಮರ್ಜೆನ್ಸಿ ಪ ಪ ಎಂಚಿನ ಪನ್ಪುನ ಅಮಸರೋಗು ಒರ ರೇಲ್ ಮೀನು ಮಲ್ಪುನು. ಏರ್ಲ ಬೇಜಾರು ಮಲ್ಪುಜಿ. ಓಕೆ. ಹಾಯ್ ಮೋಲಿ ಕೋರಿ, wish you happy birthday to you, all the best, God bless you. ಇನಿ ಎನ್ನ ಫ್ರೆಂಡ್ನ ಕ್ಲೋಸ್ ಫ್ರೆಂಡ್ನ ಇನಿ ಬರ್ತ್ಡೇ. ಆರು ಮಲೇಷ್ಯಾಡ್ ಉಪ್ಪುನು. ಅರೆಗ್ ಏತ್ ದೂರೋಡಿತ್ತುಂಡಲ ಎಂಕಲ್ಲ ಮೋಕೆ ಕಮ್ಮಿ ಆಪುಜಿ. ಮಸ್ತ್ ಸತ್ತಿ ಯಾನ್ ಆರೆಡ ಲಡೆ ಮಲ್ತುದೆ, ಪಾತೆರೆಲ ಬುಡ್ದಿತ್ತೆ. ಬೊಕ್ಕ ಆರೇ ಬತ್ತುದು ಪಾತೆರು ಆರೇ ಎನ್ನಡ ಪಾತೆರೆಲ ಬುಡ್ದಿತ್ತೆರ್, ಯಾನ್ಲ ಪಾತೆರ ಬುಡ್ದಿತ್ತೆ. ಆಂಡ ಬೊಕ್ಕ ಒಂತೆ ಸಮಯ ಆನಗ ಎಂಕುಲು ಒಂಜೇ ಆದಿ ಆಪ. ಅವು ಮಸ್ತ್ ಸತ್ತಿ ನಡಪುಂಡು. ಒಟ್ಟಿಗೆ ಉಪ್ಪುನಗ ಲಡಾಯಿ ಆಪುಂಡು, ಪಾತೆರ್ನು ಏತೇ ಪನ್ಲೆ. ಫ್ರೆಂಡ್ಶಿಪ್ ಲಡಾಯಿ ಇತ್ತುಂಡನೇ ಎಡ್ಡೆ, ಅವು ಎಡ್ಡೆಗ್ಲ ಎಡ್ಡೆ ಆಲುಗ್ಲ ಎಡ್ಡೆನಿ. ದಾಯೆ ಪಂಡ ನಮ ದಾಲ ತಪ್ಪು ಮಲ್ತುಂಡ ನಮ್ಮ ಫ್ರೆಂಡ್ನಕುಲು ನಮಡ ಲಡಾಯಿ ಮಲ್ತುದು ನಮಡ ದಾಲ ಪಾತೆರ ಬುಂಡ ಐಟ್ ಮಸ್ತ್ ಬೆನಿಫಿಟ್ ಉಂಡು ನಮಕ್. ದಾಯೆ ಪಂಡ ನಮಕ್ ಐಟ್ ಬುದ್ಧಿಲ ಕಲ್ಪೊಲಿ, ಎಡ್ಡೆಗ್ಲ ನಮಕ್ ಐಟ್ ಒಂಜಿ ಇಂಚಿನ ಪನ್ಪೆರ್ ಮೋರಲ್ ಉಪ್ಪುಂಡು. ದಾದ ಪಂಡ ನಮ ಮದಪರಾವಂದಿನಂಚಿನ ಒಂಜಿ ಫ್ರೆಂಡ್ಸ್ನಕುಲು ಉಪ್ಪುನಗ ಐಟ್ ಮಸ್ತ್ ಪೆಟ್ಟ್ ಲಡಾಯಿ ಬರ್ಪುಂಡು. ಎಂಕ್ ಮಸ್ತ್ ಕ್ಲೋಸ್ ಪಂಡುಂಡ ಎನ್ನ ಪ್ರೈಮರಿ ಹೈಸ್ಕೂಲು ಐನೆಡ್ದು ಬೊಕ್ಕ ಫಸ್ಟ್ ಪ್ರೈಮರಿಡ್ ಎನ್ನ ಫ್ರೆಂಡ್ ಮಸ್ತ್ ಕ್ಲೋಸ್ ಫ್ರೆಂಡ್ ಪಂಡ ಎನ್ನ ಅಮ್ಮನ ಫ್ರೆಂಡ್, ಆ ಎನ್ನ ಅಮ್ಮನ ಫ್ರೆಂಡ್ನ ಮಗಲ್. ಬೊಕ್ಕ ಆಲಿತ್ತೆ ಎಂಕ್ ಫ್ರೆಂಡ್ ದುಂಬು ಸ್ಕೂಲ್ ಸ್ಕೂಲ್ ಮೇಟ್ ಎಂಕುಲು. ಅಂಚ ಆಲ್ನ ಪುದರ್, ಯಾನ್ ಆಲ್ನ ಪುದರ್ ಪನ್ಪೆ, ಮುಮ್ತಾಜ್ ಅಂದ್. ಆಲ್ ಉಪ್ಪುನು ಕಾಟಿಪಳ್ಳಡ್. ಆಲ್ನ ಅಪ್ಪೆಲ ಇಲ್ಲ್ ಸೂರಿಂಜೆ. ಓಕೆ, ಆಲ್ ಮಸ್ತ್ ಎಂಕ್ ಕ್ಲೋಸ್. ಇತ್ತೆಲ ಎನ್ನ ಕಾಂಟ್ಯಾಕ್ಟ್ ಉಲ್ಲಲ್ ಪಾಪ. ಓಕೆ, ಆಲ್ ಮುಸ್ಲಿಮು ಆಂಡಲ ಅಕಲೆಗ್ ಮುಸ್ಲಿಮು ಹಿಂದೂ ಪನ್ಪಿನ ಒಂಜಿ ಭೇದ ಭಾವ ಇಜ್ಜಿ. ದಾಯೆ ಆಲ್ನ ಅಮ್ಮ ಪೊಪ್ಪ ಎನ್ನ, ಆಲ್ನ ಪೊಪ್ಪ ಎನ್ನ ಅಮ್ಮನ ಕ್ಲಾಸ್ಮೇಟ್. ಅಂಚಾದ್ ಎಂಕುಲು ಫ್ರೆಂಡ್ ಆತೀನಿ. ಓಕೆ, ನೆಕ್ಸ್ಟ್ ಟೆಂತ್ ಆಯಿ ಬೊಕ್ಕ ಎನ್ನ ಕ್ಲೋಸ್ ಫ್ರೆಂಡ್ ಒರ್ತಿ ಉಲ್ಲಲ್. ಯಾನ್ ಲ್ಯಾಬ್ ಕೋರ್ಸ್ ಮಲ್ತೊಂದುಪ್ಪುನಗ ಎನ್ನ ಫ್ರೆಂಡ್ ಆತೀನಿ ಅವು ಕುಡ್ಲಡ್. ಆಲ್ನ ಪುದರ್ ಶ್ವೇತಾ ಅಂದ್. ಆಲ್ ಇತ್ತೆ ಹುಬ್ಳಿಡ್ ಉಲ್ಲಲು. ಆಕಲ್ನ ಇಲ್ಲ್ ಇಂಚಿಯ ಕುಡ್ಲಡ್. ಓಕೆ, ಆಲ್ ಮಸ್ತ್ ಎನ್ನ ಅಪ್ಪೆಡ್ದು ಮಿತ್ತ್. ದಾಯೆ ಪಂಡ ಒಂಜಿ ಟೈಮ್ ಎಂಕ್ ಹುಷಾರಿಜ್ಜಂದಿನಪಗ ಆಲ್ ಎನ್ನನ್ ಮಸ್ತ್ ಕೇರ್ ಆದ್ ತೂತಲ್. ದಾಯೆ ಪಂಡ ನಾನು ಪೆದುದಿನ ಅಪ್ಪೆಗೆ ನಮಕ್ ಫಸ್ಟ್ ಒಂಜಿ ಉಂದು ಸೆಕೆಂಡ್ ಡಾಕ್ಟ್ರಿಗೆ I. ಅಂಚ ಎಂಕ್ ಹುಷಾರಿಜ್ಜಂದಿನಪ್ಪ ಎನನ್ ಮೀಪೆರ್ಲ ಮೀಪದಲ್, ಉನ್ಪೆರ್ಲ ಉನ್ಪದಲ್. ಎನ್ನ ಫ್ರೆಂಡ್ ಮಸ್ತ್ ಎಂಕ್. ಆಲ್ ಓಲಿತ್ತುಂಡಲ ಅಲೆಗ್ ದೇವೆರ್ ಎಡ್ಡೆ ಮಲ್ಪಡ್. ಅಂಚೆನೆ ಇನಿತ್ತ ಎನ್ನ ಫ್ರೆಂಡು ಇನಿ ಬರ್ತ್ಡೇ. ಮಸ್ತ್ ಮಿಸ್ ಮಲ್ತೊಂದುಲ್ಲೆ ಮೌಲ್ಯಕ್ಕ. ಯಾನ್ ಅರೆನ ಮೋಕೆಡ್ ಕೋರಿ ಕೋರಿಂದ್ ಲೆಪ್ಪುನು. ಅರೆಗ್ಲ ಮಾ ಬಾರಿ ಇಷ್ಟ. ಅದೆಲ್ಲ ಕೋಪ ಬರ್ಪುಜಿ ಅರೆಗ್. ಕೋಪ ಬರ್ಪಿನಿ ಬಾರಿ ಕಮ್ಮಿ ಅರೆಗ್. ಬತ್ತುಂಡ ಮಾತ್ರ ಗೊತ್ತುಂಡತೆ ಕೋಪ ಬರಂದಿನಕಲ್ನ. ಆರ್ ಮಸ್ತ್ ಕಾಮಿಡಿ. ಎಂಕುಲು ಬೇಲೆ ಮಲ್ಪುನಗ ಆರ್ ಒಂಜಿ ಏತೇ ಎಂಕುಲು ಸೀರಿಯಸ್ ಉಂದು ಮಲ್ತುಂಡಲ ಕಾಮಿಡಿ ದಕ್ಕೊಂದು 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 ಎಂಕ್ಲೆನ್ ಏತ್ ಕೋಪ ಇತ್ತುಂಡಲ ಕಂಟ್ರೋಲ್ ಮಲ್ಪದು ಮಲ್ಪದು ಎಂಕ್ಲೆಗ್ ಉಂದು ಮಲ್ತ್ ಬೇಲೆ ಮಲ್ಪವೊಂದಿತ್ತೆರ್. ಅಂಚ ಇತ್ತೆ ಯಾನ್ ಅರೆನ್ ಸುಮಾರು ಒಂಜಿ 5 6 ವರ್ಷೊಡ್ದಿಂಚಿ ಮಿಸ್ ಮಲ್ತೊಂದುಲ್ಲೆ. ಎನ್ನ ಫ್ರೆಂಡ್ ಅಕುಲು ಇತ್ತೆ ಓಲು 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 ಉಲ್ಲೆರ್. ಈ ಲಾಗ್ ನಿಕುಲು ತೂವೊಂದಿತ್ತರ್ಡ ದಯಮಲ್ತ್ ಮಾತೆರ್ಲ ಎಂಕ್ ಸಪೋರ್ಟ್ ಮಲ್ಪುಲೆ. ಓಲಿತ್ತುಂಡಲ ನಿಕಲ್ನ ಆಶೀರ್ವಾದ ಎಂಕ್ ಉಪ್ಪಡ್. ಇಂಚೆನೆ ಯಾನ್ ಎನ್ನ ಚೈಲ್ಡ್ಹುಡ್ ಸ್ಟೋರಿನ್ ಯಾನ್ ಪನೊಡುಂದುಲ್ಲೆ. ನನ ಯಾನ್ ಸೆವೆಂತ್ ಮುಟ್ಟದ ಪಂತೆ ನಿಕಲೆಗ್. ಸೆವೆಂತ್ ಬೊಕ್ಕದ ಸ್ಟೋರಿ ಮಸ್ತ್ ಡಿಫಿಕಲ್ಟ್ ಆದುಂಡು. ದಾಯೆ ಪಂಡ ಸೆವೆಂತ್ ಬೊಕ್ಕ ಯಾನ್ ಬೀಟ್ರೋಟ್ ಕಜಿಪು ರೆಡಿ ಆಂಡ್. ಗಸಿಪೋದು ರಸ ಆಂಡ್. ಬರ್ಸ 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 ಎನ್ನ ನರ್ತ ದಾದಾಲ್ ಪೋಲು ಲಲ್ ಲಲ್. ಇನಿ ಏತಿ ಯಾನ್ ಪೆಜ್ದ್ ಗಂಟೆ ಗೊತ್ತುನೆ ನರ್ತೆ. ಓ ಮೈ ಗಾಡ್. ಜಿನ್ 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 ಜಿನ್. ನರ್ತೆ ಏತ್ ಪೆಜ್ದ್ ಗಂಟೆ ಜಿನ್. ಅವನು ಶೂಟ್ ಮಲ್ಪರೆ ಆಪುಜವೆ. ದಾಯೆ ಪಂಡ ಮಸ್ತ್ ಪಜಿರ್ ಉಂಡು. ಬೊಕ್ಕ ಪಜಿರಿಡ್ ಆಪುಜಿ. ಕಂಡಡ್ ಫುಲ್ ಪಜಿರು, ಇತುತ್ತು ಪಜಿರ್ ಉಂಡು. ಅಂಚ ಎಂಕ್ ಶೂಟ್ ಮಲ್ಪರೆ ಆಯ್ಜಿ. ಅಂಚ ಪೆಜಿದ್ ಕಂತೀನಿ. ತೇತ್ ತಿಕ್ಕನ್ ಗೊತ್ತುಂಡೆ ಕಾಡೆ ಒಂಜಿ ಕಂದಿನತೆ. ಇನಿ 3 6 7 ಎಣ್ಮ ತಿಕ್ಕುಂಡು. ಸನಿಲ್ ಸನಿಲ್ ಓ ಎಣ್ಮ ಸನಿಲ್ ತಿಕ್ಕುಂಡು. ಎಡ್ಮ ಒಟ್ಟಿಗೆ ವರ್ಮ ಅಂಡ್ ವರ್ಮ ಬೇ ಮೊಕುಲು ಏಪ ಕಜಿಪಾಪೆರ್. ಒಟ್ಟಿಗೆ ಕುಲ್ಲೆ ಅವಾ ಜೆಪ್ಪುಲೆ. ಒಟ್ಟಿಗೆ ಜೆಪ್ಪುಲೆ ಮಣಿ ಪಂದ ಅವಾ. ಬರ್ಸ ಬರ್ಸ ವಾ ಬರ್ಸ ಬರ್ಸ ವಾ ಬರ್ಸ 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 ಬರ್ಸ. ಬಿಲಿ ಬಚ್ಚ ಬಾಪುಂಡೆ ಬಿಲಿ ವಾ ಬಚ್ಚಯ್ಯ. ಸಂಜೆ ಬತ್ತಿನ ಇಲ್ಲ ಬರ್ರಜ್ಜಿನಿಕ್ ಇದೇ ಕುಲ್ಲೋಡು ತೂಪೆ ಕಾರ್ದ ಅಗ್ಗಿನು ನೇ ಪತ್ತುವೆ. ಟಿಕ್ಕಿ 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 ಟಿಕ್ಕಿ. ಬಚ್ಚ ಬಪ್ಪಿನತ ಬಚ್ಚ ಬಪ್ಪಿನತ ಮಿಂಚಿನ ಬಚ್ಚಯ್ಯ ಅತ್ತ ಬಿಲ್ಲಿ. ಸಾರಿ, ಇನಿತ ಲಾಗ್ಡ್ ಎಂಕ್ ಸ್ಟೋರಿ ಪನ್ಯರೆ ಆಪುಜಿ. ಸಾರಿ. ಎಲ್ಲದ ಲಾಗ್ಡ್ ಫುಲ್ಲು ಸ್ಟೋರಿ. ದಾಯೆ ಪಂಡ ಈ ಲಾಗ್ಡ್ ಉಂದು ಮಲ್ಪರೆ ಆಪುಜಿ. ಅವನು ಆಲ್ರೆಡಿ ಒಂದು ಆತುಂಡು. ಓಕೆ, ಎಲ್ಲ ಯಾನ್ ಶಾರ್ಟ್ ಆದ್ ಎನ್ನ ಸ್ಟೋರಿ ಇತ್ತೆ ಮುಟ್ಟದ ಪನ್ಪೆ ಎಲ್ಲ. ಓಕೆ, ಎಲ್ಲದ ಲಾಗ್ಡ್. ಓಕೆ, ಈ ಲಾಗ್ ನಿಕ್ಲೆಗ್ ಇಷ್ಟ ಆದಿತ್ತು ನಾ ಮಾತೆಲ್ಲ ಲೈಕ್ ಮಲ್ಪುಲೆ, ಶೇರ್ ಮಲ್ಪುಲೆ. ಸಬ್ಸ್ಕ್ರೈಬರ್ ಏರ್ ಪೂರ ಆತಿಜರ್, ಬೇಗ ಬೇಗ ಸಬ್ಸ್ಕ್ರೈಬರ್ ಆಲೆ. ಮಾತ ವೀಡಿಯೋಸ್ ನಿಕ್ಲೆ ಅಪ್ಡೇಟ್ ಆವೊಂದು ಪೋಪುಂಡು. ಓಕೆ, ಇಂಚನೆ ಮೋಕೆ ಎಪ್ಪಡು. Okay, bye bye, tata, take care. ಎಲ್ಲದ ಲಾಗ್ ತಿಕ್ಕುಗ.